ಬಂಟ್ವಾಳ ಕ್ಷೇತ್ರದಲ್ಲಿ ಸುಮಾರು 35 ದೇವಸ್ಥಾನಗಳು ಬ್ರಹ್ಮಕಲಶದ ಹೊಸ್ತಿಲಿನಲ್ಲಿದ್ದು, ಅಂತಹ ಎಲ್ಲ ಕ್ಷೇತ್ರಗಳ ಸಂಪರ್ಕ ರಸ್ತೆಗಳನ್ನು ಆದ್ಯತೆ ನೆಲೆಯಲ್ಲಿ ಅಭಿವೃದ್ಧಿಪಡಿಸಲಾಗಿದೆ. ಕ್ಷೇತ್ರದ ಜನರ 9 ವರ್ಷಗಳ ಪ್ರೀತಿ ವಿಶ್ವಾಸದಿಂದ ಕ್ಷೇತ್ರದ ಅಭಿವೃದ್ಧಿ ಕಾರ್ಯಗಳನ್ನು ಮಾಡಲು ಸಾಧ್ಯವಾಗಿದೆ ಎಂದು ಬಂಟ್ವಾಳ ಶಾಸಕ ರಾಜೇಶ್ ನಾಯ್ಕ್ ಉಳ್ಳೇಪಾಡಿಗುತ್ತು ಹೇಳಿದರು. ಅವರು ಸಜಿಪಮುನ್ನೂರು ಗ್ರಾಮದ ಐದು ರಸ್ತೆಗಳಿಗೆ ಒಟ್ಟು 1.65 ಕೋಟಿ ರೂಪಾಯಿ ವೆಚ್ಚದಲ್ಲಿ ನಡೆದ ಕಾಂಕ್ರೀಟ್ ಕಾಮಗಾರಿಗಳನ್ನು ಉದ್ಘಾಟಿಸಿ ಬಳಿಕ ಮುಗುಳಿಯ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಂಗಣದಲ್ಲಿ ನಡೆದ ಸಭಾ ಕಾರ್ಯಕ್ರಮದಲ್ಲಿ ಮಾತಾಡಿದರು. ಕಾರ್ಯಕ್ರಮದಲ್ಲಿ ಮುಗುಳಿಯ ದೇವಸ್ಥಾನದ ಹಾಗೂ ಸ್ಥಳೀಯ ಬಿಜೆಪಿ ಸಮಿತಿಯ ವತಿಯಿಂದ ಶಾಸಕರು, ಬಂಟ್ವಾಳ ಬಿಜೆಪಿ ಅಧ್ಯಕ್ಷ ದೇವಪ್ಪ ಪೂಜಾರಿ ಸೇರಿದಂತೆ ಅನೇಕರು ಉಪಸ್ಥಿತರಿದ್ದರು. ಕಲ್ಲು ತರಲಿಕ್ಕೆ ನಮಗೆ ಕೂಗಿದ್ದೇವೆ. ಕೆಲಸವನ್ನು ನನಗೆ ಮಾಡಿಸಿಕೊಟ್ಟಿದ್ದರು. ಮಳೆ ಮಳೆಯಲ್ಲಿ ದನದ ಟೈಪ್. ಪಾಸ್ ಆವಡಂಡ ಟೈಮ್ ಬರೋಡಣ್ಣ, ನಮ್ಮ ಗವರ್ಮೆಂಟ್ ಬರೋಡು ದಾವಂಡ ಬಿಜೆಪಿದ ಬರೋಡು. ಐಕ್ ಬಡದು ರಾಜೇಶ್ ಅನ್ನೆ ಬತ್ತಿ ನಡೆದೋಕ ಅವ್ರೆ ಅಪಗ ಪಾಸ್ ಆತಿನತ್ತು ಮೇರು ಬರ್ತದು ಪಾಸ್ ಮಲ್ತದ್ದು ಕೆಲಸ ಆಂಡೈನಿ. ಹಿಂಗೆ ಭಾರಿ ಖುಷಿ ಒಂದು ರಾಜೇಶ್ ಅಣ್ಣ. ಈರು ನಮ್ಮ ಮಾತೆಲ್ಲ ಪನ್ಪೇರು, ನಮ್ಮ ಬಾಕಿದಾಗಲು ಪನ್ಪೇರು, ಬ್ಯಾರ್ಲೆಲ್ಲ ಹಾಕದು ಕಾಂಡೆ ಹಾಕಲು ನಮ್ಮ ಮದ್ರಾಸಿಗೆ ಪೋಪೇರು, ಮಜೀದ್ಗೆ ಪೋಪೇರು ಅಂದ. ಅಂಡ ನಮ್ಮ ನಮ್ಮ ದೇವಸ್ಥಾನಕ್ಕೆ ನಮ್ಮ ಕಾಂಡೆ ಹಾಕದು ಏರ್ಲ ಬರ್ಪುಜ, ಆಜು ಗಂಟೆ ಏರ್ಲ ಬರ್ಪಾನ. ನಮ್ಮ ಪನ್ಪುನಿ ಮಾತ್ರ ಹಾಕಲಿಗೆ. ಅಂಚನೆ ನಮಕೊಂಜಿ ಪಾರ್ಟಿ ಬೋರ್ಡು, ನಮ್ಮ ಹಿಂದೂಲೆಗ್ ಪಾರ್ಟಿ ಬೋರ್ಡು ಅಂಡ ಒಂಜೇ ಪಾರ್ಟಿ ಬಿಜೆಪಿ, ಬಿಜೆಪಿ. ಅವು ನಮ್ಮ ರಾಜೇಶ್ ಅಣ್ಣನ. ನಿಖಲ್ ಮಾತೆಲ್ಲ ಎನ್ನಿಲೆ ದುಂಬು 40 ವರ್ಷದಿಂಚಿ ವಾ ಪಾರ್ಟಿದ ಎಮ್ ಎಲ್ ಎ ಎತ್ತೇರು, ಏತ್ ಕೆಲಸ ಆತನ ಆತನೆಲ್ಲ ಓಡೆ ಆತೀನಿ ಪೂರ. ಓಲು ಮಜೀದ್ ಉಂಡು, ಓಲು ಚರ್ಚ್ ಉಂಡು, ಓಲು ಬ್ಯಾರ್ಲೆನ ಏರು ಅಂಚಿನೆ ಕಂದೆ. ಯಾನು ಬ್ಯಾರ್ಲೆನ ವಿರೋಧಿ ಅತ್ತೆ. ಅಂಡಲ ನಮ್ಮ ಹಿಂದೂ ಹಿಂದೂಲೆಗೆ ಏರು ವಿರೋಧ ಮಲ್ಪೇರ ಬ್ಯಾರ್ಲ ಅಂಚಿನಕಲ್ಲೆಗೆ ನಮ್ಮ ವಿರೋಧಿ, ಬ್ಯಾರ್ಲೆನ ವಿರೋಧಿ ಅತ್ತೆ. ಅನೇಪಲ್ಲ ಬ್ಯಾರ್ಲೆನ ನೆಟ್ಟು ಪಾತೇರುಲೆಜ್ಜಿ. ಅಂಡ ನಮಕ್ ಏರು ಬ್ಯಾರ್ಲೊಟ್ಟಿಗೆ ಕೂಡೊಂದು ನಮಕೊಂಜಿ ಅನ್ಯಾಯ ಮಲ್ಪೇರ ಅಂಚಿನಕಲ ಏಪಲ ನಮ್ಮ ವಿರೋಧಿ. ನಮಕ್ ಹಿಂದೂ ಬಂಡದು ನಮಕ್ ನಮ್ಮ ಮನಸ್ಸುಡುಂಡು, ನಮ್ಮ ನೆಟ್ಟುಂಡು, ನಮಗ ದೈವ ದೇವರನ ಭಕ್ತಿಲುಂಡು. ಅಂಚದ ರಾಜೇಶ್ ಅಣ್ಣ ಈರು ನಮ್ಮ ಊರಿಗೂ ಮಸ್ತಿ ಎಡ್ಡೆ ಕೆಲಸ ಮಲ್ತಾರೆ. ಇರೆಗ್ ನಲ್ಲ ಎಂಕಲ್ನ ಊರ್ದ ದೈವ ದೇವರು ನಲ್ಲ ಪ್ರತಿ ಒಂಜಿ ಎಲೆಕ್ಷನ್ ಇರೆಗ್ ಗೆಲ್ಪುನ ಶಕ್ತಿ ಎಂಕಲ್ನ ದೈವ ದೇವರು ಕೆರ್ಪೇರು ಬಂಡಿದ್ದೇನು ದೇವರ ನಟ್ಟೊಂದೇನು ರಡ್ಡು ಪಾತ್ರ ಅಂತ. ಕೆಲ ಎನ್ನ ಓಟು ಇಜ್ಜಿ, ಎನ್ನ ಓಟು ಉಪ್ಪುನಿ ಮಂಗಳೂರು ಉತ್ತರಡು ಬಂಟ್ವಾಳ ಕ್ಷೇತ್ರಡು 2013 ಏನನ್ನು ಮತ್ತು ಸ್ಪರ್ಧೆ ಮಲ್ಪಡು ಬಂಡದು ಪಕ್ಷದ ಹಿರಿಯರ್ಲ ಸಂಘದ ಹಿರಿಯರ್ಲ ಬದುಕಿ ಎನ್ನಾಗ ಎಂಕ್ ಬಾರಿ ಆಶ್ಚರ್ಯ ಆಂಡ್. ವಿಶ್ವಾಸದ ಶಕ್ತಿ ಇರ್ದು ಎಂಕ್ ಈತ ಮಾತ ಕೆಲಸ ಮಲ್ಪೆರೆ ಆಂಡ್ ಪನಿಯರೆ ಇಚ್ಛೆ ಪಡಪೆ ಬೇಕಂಡೆ ಬಂಡೇರು.